ಅಂದು ಪಲ್ಲೆ ಮಗ ಹ್ಯಾಪಿ ಬರ್ಡೇ ಟು ಯು ಇಂದು ಹ್ಯಾಪಿ ಬರ್ಡೇ ಟು ಯು ಪಲ್ಲೆ ಜನನೇ ರೇಜಿರಿಯ ನನ್ನ ಬರಡ ಅಂದ್ ಬಸ್ ಫುಲ್ಲು ಖಾಲಿ ಖಾಲಿ ಉಂಡು ಗಾಡಿದ್ದು ಪಿದಾಡಿಯ ಪುತ್ತೂರ್ಗು ಅದ ಡೈರೆಕ್ಟ್ ಪುತ್ತೂರ್ಗು ಬಸ್ ಉಂಡು ಜನ ಇಜ್ಜಿರಾತಿ ಏರ್ಲುತ್ತಲಿ ಪುತ್ತೂರು ಸುಳ್ಳಿ ಅದ 2 ಜನ ಪಿದಾಡ್ದು 2 ಜನ ಎದುರುಡುಲ್ಲೇರು ನೇರ್ಲಿ ಇಜ್ಜಿ ಬಸ್ ನನ್ನ ಮಡಿಕೇರಿ 23 ಕಿಲೋಮೀಟರ್ ದೂರ ಉಂಡದ ಮಡಿಕೇರಿಗೆ 40 ಕಿಲೋಮೀಟರ್ ಮಡಿಕೇರಿಗೆ 40 ಸಂಪಾಜಿ ಅಲ್ಲೇ ಎಕ್ಲ ದಿವ್ಯ ದೋಜು ಅಲ್ಲ ಅಮ್ಮ ದೋಜು ಬೇರು ఒక ದೊಡ್ಡಮ್ಮ ಅಲ್ಲೇನೆ ಮೆಗ್ದಿನ ಗಂಡನಿ ಕಾವ್ಯ ಆಯ್ ಮಲ್ಬಿಯ ಮಡಿಕೇರಿ ಹೋಯ್ತು ಬೈ ಬೈ ಒಲೆ ಬೈ ಅಲ್ಲ ಹೊಸತಿಲ್ಲಾಗ ಏಯ್ ಬಲೆ போய் பலே உலகு எங்களுக்கு போத்துச்சு காவியா ನಾನೇ ಕ್ಲೀನ್ ಹೆಜ್ಜೆ ಕ್ಲೀನ್ ಬರೋದುಂಡು ಅಕ್ಲ ಹೊಸತಿಲ್ಲ ಸ್ಲ್ಯಾಪ್ದ ತುಲಿ ಒಂದು ದೇವರ ಕೋಣೆ ಅದಿಪ್ಪುಡು ತುಲಿ ಶೋಕ್ ಮಲ್ದಿರು ಸ್ಲ್ಯಾಪ್ದ ಅಲ್ಲಿ ಒಂದು ಕಂಡಿ ಇತ್ತೆ ಅವಳು ಇಪ್ಪು ನಕ್ಲು ಇಲ್ಲಡುಲ್ಲಿ ಇರುತ್ತೆ ಇಂಕ್ಳು ಅಲ್ಲ ಮಗನ ಬಡ್ಡೆಗೆ ಬೈತೀನಿ 4 ವರ್ಷದ ಒಂದಾಗ್ಲಿ ಇಲ್ಲದ ಬೇಲೆ ಒಂದುಂಡು ಇಲ್ಲದ ಬೇಲೆ ಆಗ್ತಜಿ ನಾನು ಫುಲ್ ವೀಡಿಯೋ ಹಾಕೋಣ ಇಲ್ಲೊಕ್ಕೆಲ್ಲ ಆಯ್ನ ಪಕ್ಕ ಇಲ್ಲೊಕ್ಕೆಲ್ಲ ಫೇರತ್ತ ತುಲಿ ಏತ್ ಮಲ್ಲ ಬರೆ ಉಂಡು ಒಂದು ಬರೆ ಜರಿದ ನಂದ ಬರ್ಸಾಗು ಇಲ್ಲ ಮಿತ್ತು ತೋಟ ಉಂಡು ಒಂದೊಂಜಿ ರೂಮು 7 ರೂಮ್ ಉಂಡು ನೆಕ್ಲ ಕಬಟ್ ಪೂರ ದೀತೀರು ಮಸ್ತ್ ಬೇಲೆ ಹತ್ತಜಿ ಒಂತೆ ಬೇಲೆ ಹತ್ತಂಡು ನೆಟ ಪೂರ ಮಸ್ತ್ ಪೂತು ಗಿಡ ಪೂರ ಇತ್ತುಂಡು ತರಕಾರಿ ಪೂರ ಮಲ್ತು ಇತ್ತಿರಿ ಇತ್ತೆ ಪೂರ ದಾಲ ಮಲ್ದಿಜೀರು ಬೇಲೆ ಮಲ್ತೊಂದಿಲ್ಲ ತಿಲ್ಲದ ಜೊತೆ ಅಂಡು ಬಿದಾಯಿ ಪೊಯ್ ಗೈಸ್ ಸಡ್ಡ ಸಿಟ್ ಔಟ್ ಚೌಡಿ ಪನ್ಪಿರ್ತೀವಿ ಮೆಗ್ದಿನ ತೋಟಕ್ಕೆ ಹೋಗಂದಿಲ್ಲ ಗೈಸ್ ಲಬ್ಬರ್ದ ಪುರ ಒಂದು ಮೆಗ್ದಿನಕ್ಲಿ ಕಂಚ ಮುಟ್ಟದಿಲ್ಲ ಪೋಯಿಂದು ಪಿದಾಡಿಯ ಬಲ್ಲೆ ಪೋಯಿ ನಿಗ್ಲೆ ತೊಂಪೋಯಿ ನಾ ಮಗೆ ಮುಲ್ ಪೋಂದಿಲ್ಲ ఆయన 10:30 వెళ్ళి గింజ పోందిల్లి ತುಲಾಕ್ಲ ಉಲೆಕುಲು ಒಂದಿರು ನನ್ನ ಬರೋಡಾಕ್ಲು ಉಂತಲೆ ಮಗ ಅಪ್ಪ ಬರಡು ಇನ್ನು ಮಗಿ ರೆಡಿ ಆಯ್ತು ಹಾಂ ಅಪ್ಪ ಬರ್ಪೇರು ಹಾಂ ಹಾಯ್ ಬೇಗ ಪೋಯ್ ಅನ್ನೋದಿಲ್ಲ ಅಪ್ಪಿದೆಲ್ಲ ತಿರ್ತಿಲ್ಲಾಗ ಅವಳು ಏರ್ಲಿ ಇಜ್ಜಾರ ಗೊತ್ತು ನಾಯಕರು ತಂದುಂಡು ಉಳ್ಳಾರ ಒಂಜಿಲ್ಲ ಪೋಯ್ ಅವಳು ಏರ್ಲಿ ಇಜ್ಜಾಂಡು ಬಾಕ್ಲು ಆಡಿತ್ತು ಸೀದ ಪಿರಾನೆ ಆತ್ತ ಇಂತ ಕುಡೊಂಜಿಲ್ಲ ಪಿದಾಡಿಯ ಇಂತ ಕುಡೊಂಜಿಲ್ಲ ಉಳ್ಳೇರ ಇಜ್ಜ ಗೊತ್ತು ನಾಯಕರು ಎಪ್ಪುಂಡು ಮೆಗ್ದಿ ಉಳ್ಳೇರು ಬಂಡು ನಾ ಏನು ಗೊತ್ತು ಏರು ಅವೆನ್ನ ಮೆಗ್ದಿ ಅದಕ್ಕೆ ಅಮ್ಮ ಅದಕ್ಕೆ ದೊಡ್ಡಮ್ಮ ಅದಕ್ಕೆ ಯಾನು ಅದಕ್ಕೆ ನಿಕ್ಲು 2 ಜನ ಪಿರಾರ್ದು ಏ ಕಾವ್ಯ ಒಂದೇನ ಕಾಯಿ ಜಾಂಬು ಅಥವಾ ಸೂಪರ್ ಉಣ್ಣು ಅರ ಜಾಂಬು ಅಂದು ಜಾಂಬು ತುಲಿಗೆ ಇಸ್ತಲಿ ಏತು ಪೊರ್ಲುಂಡು ಪುಳಿ ಉಂಡು ಮಾತ್ರ ಅದ ಉಪ್ಪು ಪಾರು ತಿನ್ನೋಡು ಸೂಪರ್ ಆಪುಂಡು ಚಲಿಕ್ಲಾಯ್ಕ ಆಪುಂಡು ಬಾರಿ ಸೂಪರ್ ಆಪುಂಡು ಸೂಪರ್ ಉಂಡು ಮಾರಿಂದ ಮಂಡೆ ಬೂರೊಂದುಂಡಿಯೇ ತಿರ್ತು ಬೈಲಕ್ಕ ನೆಂಕ್ಲ ಮಂಡೆ ಬೂರೊಂದುಂಡು ತೊಂದ್ರೆಜ್ಜಿ ಬಲ್ಲಯ್ಯ ದಾಲ ಅಪ್ಪುಜಿ ದಿವ್ಯ ಮುಲಾಡಿಗೆ ಅಲ್ಲಿ ತಂದಿಲ್ಲ ಕೈ ನಾನು ನಾಚಿಗೆ ಅಪ್ಪನಯ್ಯ ಇದು ಬರ್ಲಿಲ್ಲಯ್ಯ ಅಲ್ಲ ನಾಚಿಗೆ ಅಪ್ಪ ಬಲ ಪೋಯ್ ಲಬ್ಬರ್ದ ಸೀಟ್ ಹಾಕೊಂಡಿಲ್ಲ
ಅದೇ ನಿನ್ನ ಬಾವಿ ತಿರ್ತು ಹೋಗಿರತ್ತೆ ನಿಜ ಅಂತ ನನಗ ಅಂದ ನಿಮ್ದು ಸೀಟ್ ಲಬ್ಬರ್ದ ಒಂದು ಏತಿನಕ್ಕೆ ಸೀಟೇ ಮಾಮು ರಡ್ದಿಂತಾರ ಒಂದಿಂತಾನ ಒಂಜಿನಿಂದ ಸೀಟೇ ಒಂಜಿನಿಂದ ಸೀಟು ಸುಮಾರು ಉಂಟು ಸೀಟ್ ಹಾಕೊಂಡಿಲ್ಲ ಅಂದೆ ಹಾಂ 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 ಇನ್ನು ಮೂರು ಹೆಜ್ಜೆ ಲಬ್ಬರ್ ಒಂದು ಮೂರು ದಿನನೇ ಹಾಂ ಈತು ಬಡ್ಡೆ ಬಾಯ್ ಓ ಬಡ್ಡೆ ಬಾಯ್ ಹಾಯ್ ಮಲ್ಪು ಹಾಯ್ ಅನುಷು ಹಾಯ್ ಮಲ್ಪು ಹಾಯ್ ಈ ಗುಡ್ ಬಾಲ ಬಾ ಬಾಬಾ ಅವಳ ಒಂದು ಲಬ್ಬರ್ದನೆ ವೇಸ್ಟ್ ಮಗ ಮುಟ್ಟೊಚ್ಚಿ ವೇಸ್ಟ್ ಅವ ಲಬ್ಬರ್ ಆಮೇಲೆ ಸೀಟ್ ಹಾಕೊಂಡಿಲ್ಲ ಲಬ್ಬರ್ದು ಆಕ್ಟಿಂಗ್ ಪುದಾರ್ ಬಿಡ್ಜೆ ಸೀಟು ಇಜ್ಜೆ ಕೆಲದಕ್ಕೆ ಸೀಟು ಬೂರ್ನತೆ ಲಬ್ಬ ಸೀಟು ಅಂದೆ ಎಂಕ್ಲ ಸೀಟ್ ಹಾಕರ ಪೋಂದಿತ್ತ ಆಕ್ಲೇನ ನಮ್ ಪುದರ್ಪುರ ಮಲಯಾಳದಾಗ ನಂಬರ್ ಬೂರ ನಿತ್ತಂಡು ಅವು ಬಂಡ ಅಂದೆ ಅಂದಂದು ಇಜ್ಜಿನ ಕಂಡದ ಪುರ ಮಾರ್ಬೇರಿಗತೆ ಅಂಚದಾಗ ಸೀಲ್ ಪಾಡ್ಪವನಿಗೆ ಒಂದು ಮಸ್ತ್ ಈಟತೆ ತರಬೇನ ಪ್ರಾಪ್ನತೆ ಅಂದ್ರೆ ಒಂದು ಸೀಟಿಗಿತ್ತೆ ಕೆಜಿ ಲೆಕ್ಕನೆ ಅಂದ 200 ವರೆಗೆ ಅಂದ ಅಂದೆ ಕನಶು ಈ ಸೀಟ್ ಹಾಕು ಜನ ಕನಶು ಸೀಟ್ ಹಾಕು ಜನ ದಡಪ ನಟುಗು ಏನು ಕೊಡ್ಚಿ ಕನಶು ಮಿತ್ತದಲ್ಲ ಅಪ್ಪು ಕನಶು ಮೊಬೈಲು ಮಾತೇರ್ನ ಇಂಚುಲೆ ಕೈ ಬಡಚ್ಚಿ ಬಾಬು ಕೈ ಬಡಚ್ಚಿ ಬರ್ಡೇ ಟೂ ಅನ್ನೋದಲ್ಲೇ ಚರಿತು ಅಂದು ಪಲ್ಲೆ ಮಗ ಹ್ಯಾಪಿ ಬರ್ಡೇ ಟು ಯು ಇಂದು ಹ್ಯಾಪಿ ಬರ್ಡೇ ಟು ಯು ಪಲ್ಲೆ ದಿಯಾ